ಬೊಡೆಯನ್ ಇಡೆ ಮುಟ್ಟ ವ್ಲಾಗ್ನ ಎಂಡ್ ಮಲ್ತಿತ್ತೆ. ಸೊ ಇತ್ತೆ ಈ ವ್ಲಾಗ್ನ ಮುಲ್ಪಡ್ದು ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಸೊ ಅಕ್ಕ ನಡೆ ಪೋದಿತ್ತ. ಸೊ ಅಕ್ಕಗೆ ಮೆಗ್ದಿಗೆ ಯಾನ ಸೀರೆ ಪತ್ತೊಂದು ಬೋದಿತ್ತೆ ಇಲ್ಲೋ ಕೆಲ್ದ ಲೆಕ್ಕಡ್. ಸೊ ಅಂಚ ಮುರಣಿ ಗೀತ್ ಜಯಲಕ್ಷ್ಮಿ ದೇದಿನ. ಸೊ ಅಕ್ಲಿಗೆ ಇತ್ತೆ ಕೊರೊಂದುಲ್ಲೆ ಅಕ್ಲ ರಿಯಾಕ್ಷನ್ ಅಕ್ಲಿಗೆ ಇಷ್ಟ ಪಂದು ಈ ವ್ಲಾಗ್ ತುಕ. ಇದು ನೀನಾಗಿ ನೋಡಿ ಸೂಪರ್ ಕಲರ್ ಲೈಟ್ ಬಡಿಗೆ ಪಚ್ಚೆ ಕಲರ್ ಮತ್ತೆ ಚೇಂಜ್ ಆಗ್ತದನ ಬ್ಲೌಸ್ ಪಚ್ಚೆ ಅಕ್ಕ ಚೇಂಜ್ ಆಗ್ತದನ ಬ್ಲೌಸ್ ಪಚ್ಚೆ ಅಕ್ಕ ಏನದು ಬ್ಲೌಸ್ ಒಂದು ಕಲರ್ ಪಚ್ಚೆ ಕಲರ್ ನೀಲಿ ನೀಲಿ ಅಥವಾ ಪಚ್ಚೆ ನೀಲಿ ಅತ್ತೆ ಪಚ್ಚೆ ಬ್ಲೌಸ್ ನೀಲಿ ಪಚ್ಚೆದಿ ಆ ಕಲರ್ ಪಚ್ಚೆ ಬ್ಲೂ ಅತ್ತೆ ನಿಕ ದಾನೆ ತೋಜುನುದಿ ಆ ಬ್ಲೂ ದೇ ಸ್ಕೈ ಬ್ಲೂ ಅದು ಪಚ್ಚೆ ಕಲರ್ ಇನ್ನು ನಿನ್ನ ಇದೆಯಾ ಎಂತಿದೆ ಯಾವುದು ಅದೆಲ್ಲ ತುಳಸಿರೆ ಏನಾಯ್ತಾ ನಿನ್ನ ಐಟು ಕಲರ್ ಕೇಸರಿ ಕಲರ್ ತೋಜು ಕೆಟ್ಟು ಇಲ್ಲ ಪಚ್ಚೆ ಏನಾಯ್ತಾ ಪೀಚ್ ಕಲರ್ ಇನ್ನು ಪಚ್ಚೆ ಪೀಚ್ ಕಲರ್ ನೋಡಿ ರಾವಕ್ಕೆ ಪೀಚ್ ರಾಕೆ ಪೀಚ್ ಇದು ಗಂಡು ಕಲರ್ ಕಲರ್ ಪಿಸ್ತಾ ಕಲರ್ ಪಿಸ್ತಾ ಪಿಸ್ತಾ ಒಂದು ಪೀಚ್ ಕಲರ್ ಪಿಸ್ತಾ ಕಲರ್ ಬ್ಲೌಸ್ ಆ ಬ್ಲೌಸ್ ಕಿನ್ನಿ ಅಲ್ಲ ಬ್ಲೌಸ್ ಕಿನ್ನಿ ಪಿಸ್ತಾ ಕಲರ್ ಚಂದ ಉಂಟು ಚೇನೆ ಮಗನ ಶೋಕ್ ಮನ್ ಫುಲ್ ದೇ ಅಲ್ಲಿ ಪಡ ನಿಂತಿದ್ದಿ ನಿಪ್ಪಡ್ಲಿ ಕಲ್ಲಲ್ಲಿ ತೂಲೆ ಎಕ್ಸ್ಚೇಂಜ್ ಮಲ್ತೇರು ಸಾರಿ ಮೊಲೆ ಗುಂದುವೆ ಬೋಡಿಗೆ ಇನ್ನು ಕೇಡೆ ತೋಚುಂದೆ ಅಕ್ಕ ಅಲ್ಲಿ ಹೋಗಲ್ಲ ಸಾರಿ ಸುಮಾರು ಉಂಡದ ಸಾರಿ ನೀಂದ ಅವು ಶೋಕ್ ತೋಚುಂದೆ ಅಕ್ಕ ನಿಂಗೆ ಅದು ಶೋಕುಂಡು ರಡ್ಲ ಒಂದೇ ಲೆಕ್ಕ ಕಲರ್ ಇದು ಅಲೆಗೆ ಕೊರಡ್ದೆ ಅವು ಅಲೆಗೆ ಇಷ್ಟ ನಾವು నీకు సోకు తోజును ಈ ತುತ್ತುದೆ ಅವು ಲಾಯ್ಕ್ ತೋಚು ನಿಂಗೆ ಮಲೆಗೆ ವಾಗ ಅವು ಒಂಜಿ ವಾ ಕಲರಿಯ ಬಾಲೆದ ಬಕ್ಕೊಂಜ ಅವಳುಂಡು ದಾದಪ್ಪ ಅಕ್ಕನವಳು ವೆಯ್ಟ್ ಚೆಕ್ ಮಲ್ಪನ ಮಿಷಿನ್ ಉಂಡು ಸೊ ವೆಯ್ಟ್ ತೂಕ ಏತುಂಡು ಇದ ಮಾತ್ರ ಮುರಣಿಯ ನೇತು ಕೂತು ಅದ್ಭುತ ಒಂದಿತ್ತೆ ಇನ್ನು ಏತುಂಡು ತೂಕ ನೀರ್ನೋದು ಅಮ್ಮ ಎಂಚದಿ ಇದು ವಾಕಿಂಗ್ ಇದು ಬೇಲೆ ಇದು ಮಲ್ಪು ಮಲ್ಲೊಂದು ಏತುಲೆ ಇರುವ ಹಚ್ಪತ್ತೊಂದು ಇಲ್ಲೇನ ಮರಯ್ಯನ 15 ಜಾಪ್ ನೀತಿ 47 ಜಾಪ್ ಅಕ್ಕನೆಲ್ಲ ಒಂಚೂರು ವೆಯ್ಟ್ ಹೆಚ್ಚು ಕಮ್ಮಿ ಉಂಟು ಆತೆ ಹಬ್ಬಿ ಒಲ್ಲೇರು ಕೇಂಡ ನೇ ಯಾನು ಹಚ್ಪತ್ತೊಂದು ಇರುವುದಿಲ್ಲ ಏನ ಕಮ್ಮಿ ಅನ್ಕೊಂಡ ಬಂಗಲ್ಲದುಲೇ ಆಯ್ತಾದ ಬಡಾಪನ ಅಂದೆ ಮತ್ತೊಡಿಗೆ ಅಕ್ಕನ ಸ್ಪೆಷಲ್ ಕಜಿ ಕೋರಿ ಸಾರು ಕೋರಿ ಸಾರು ಮುಖದಾದ ಕಬಾಬ್ಗೆ ಕಬಾಬ್ ಓ ಅಕ್ಕ ಏನು ಕಂದೆ ಅವ ತುಪ್ಪ ಅಕ್ಕನ ಹೊಸ ಫ್ರಿಜ್ ನಾನ್ ವೆಜ್ ಆಗ್ತದೆ ನಾನ್ ವೆಜ್ ಆಗ್ತದೆ ವೆಜ್ ಇದೆ ಒಂಜೂರ ಯಾವ ದಿನ ಇಜ್ಜ ನನ್ನಲ್ಲಪ್ಪೆ ಒಂದು ಮಂಜಾಲ್ ತೊಲೆ ಫ್ರೆಶ್ ಮಂಜಾಲ್ ಓಲು ಇಲ್ಲ ಮಂಜಾಲ್ ಉಂಡ ಅಂದ ಓಪನ್ ಅನ್ಪುಗೆ ಏನು ಪರಿಮಳ ಉಂಡದ
ಶೋಭನ್ ಮೋನೆ ಬರಲ್ಲ ಆಯ್ಕದ ಅತದೇಕ ಮೋನೆ ಬರ ಇಲ್ಲ ಮಂದಿ ఉందా ఉండా మంజానిಲ್ಲ ಇತ್ತು ನಾವು ಒಡ್ಚಬೇಕು ಎಂಕ್ ಕೇಂದ್ರ ಎಂಕ್ ಕೊನೆರತ್ತಿ ಅನ್ಕೇನಿ ಉಂಡಾ ಕೇನಿ ಇಲ್ಲಡ ಅವನಿ ಮುಜಿನಾದ ಇರ್ತನೆ ಇದು ఉందా అవును బాలే ముప్పు తరుతుంది లాల్ निकला नहीं फार्मूला ना ಆಗ್ತದೆ ಕಲದು ಫಾರ್ಮದ ಹೋಗ್ತೀನಿ ಹತ್ತಿ ನಾನು ಬೋಡು ಮನೆ ಬರ ನನೊಂಜಿ ನಾನು ಒಂದು ಪತ್ತಿನ ಬುಡ್ಡೆ ನಾನು ಕ್ಲೀನಿಂಗ್ ಅರ್ಜೆಂಟ್ ದ ಮೇನ್ ಅರ್ಜೆಂಟ್ ದ ಮೇನ್ ಬಾಲೆ ಕೂಕಿ ದೊಡ್ಡಮ್ಮ ಕಬಾಬ್ ಕೈಪು ನೇನು ತೂಯರತ್ತೀನಿ ಎಲ್ಲ ಮೈ ಪಂಚಿ ಬೇಡ ಅದ್ರದ್ದು ಮೈ ಪಂಚಿ ಬೇಡ ಕೂಕಿ ನಲ್ಪತ್ತೈದು ದಿನ ಅವಳು ದೂಲ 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 ಇಲ್ಲ ದೂಲ ದೂಲ ದೂರ ದೊಡಮ ಕಬಾಬ್ ಕೈಪು ನಡಿ ಬತ್ತೀನ ಅಂದ ತೂಲಗೆಲ್ಲ ಹತ್ತಿ ಹೋಯ್ ಬೇರೆ ಹತ್ತಿ ಕುಚ್ಚೆ ಆತೇನಾ ಐನ್ ಫುಲ್ ಅವಡೆ ಇಂಚ ಇಜ್ಜಿಯ ಒಣಸ್ಪುರ ಅಂಡ್ ನಾನು ಪಿತಾಂಡು ಅಕ್ಕಲ ಬರ್ಪಲ್ಗೆ ಕುರ್ ಎಂಕೆಲ್ಲೇ ತೊಂಡೆ ಫೈನಲಿ ಹೆಂಗುಲ್ ಬಿದಾಡಿಯ ಅಕ್ಕಲ್ಲೇ ತೊಂದು ಮಾವನ ಪರ್ಮಿಷನ್ ಕೊಯ್ಯರು ಅಕ್ಕಲಿದ್ದಾರೆ ಸೊ ಅಂಚ ಅಕ್ಕಲ ಬತ್ತಲ್ಲ ಖುಷಿ ಅಂಡ್ ಅಕ್ಕ ಬತ್ತೀನಿ ಖುಷಿ ಅಂಡ್ ಎಂತದ ನೀನು ಏ ಪಾತೇರ್ ಮಾರ ಇದೆ ಎಲ್ಲ ಬಿರಾನೆ ಇನಿ ಒಂಜಿ ದಿನ ಕುಲ್ಲುಂಡೆ ಯಾವ ಎಲ್ಲ ಬಿರಾನೆ ಮರ್ಪಿನಿ ಎಂಕುಲ್ ಎಲ್ಲ ಬೋಪಿನಿ ಅವೇ ಜೋಗುಲ್ ಬುರ ಎದುರುಗುಲ್ದ ತೋಜು ಜೋ ಪ್ರೀತಿ ಹಾ ಹಚ್ಚು ಎದುರುಲ್ಲ ಹರ್ಷಲ್ ಎದುರುಲ್ಲ ಅಲ್ಲೇ ಓಕೆ ನನ್ನ ಹೋಯ್ ಸೀದಾ ಪಾನೇರ್ ಪೋಯ ಸಜಿಪಾ ಪೋಯ ಪಾನೇರ್ ಪೋಯ ಸಜಿಪಾಡು ಮೂಲು ಅಲ್ಲಿಗೆ ಚುಮ್ಮಿಲ್ಲ ಅಲ್ಲಿಗೆ ಸಜಿಪಾಗಿ ಪೋಯಿ ಇಲ್ಲಿತ್ತೆ ಚುಮ್ಮಿ ನಡೆವತ್ತ ಅಕ್ಕ ಪೊಳಲಿ ಬೋತಿರಿಗೆ ಸೊ ಒಂಚ ಇಂಡಿಷನ್ ಕೊಟ್ಟು ಪೋಪಿನಿ ಏನ ಅಕ್ಕನಗಳು ತುಂಬ ಪೊಗುದೇರು ಎಂಕುಲ್ ಪಂಡ ಗಾಡಿ ದಿಯರೆ ಜಾಗಿಜ್ಜತಿ ಅಂಚದು ಇಪ್ಪ ಇತ್ತು ಬತ್ತೀನಿ ತೂಲಿ ಹಾಕಿ ಪೊಗುದಾತ ಮುಲ್ಲಾಯಿ ಹಾಯ್ ಚುಮ್ಮಿ ಈ ರೀತಿ ಸೀದಾ ಬರೋಡಿತ್ತೆ ಮಲ್ದಿ ಎಕ್ಸಾಮ್ ಅಲ್ಲೇ ಜಿ ಎಂಕಲ ಅವಸ್ಥೆ ತುಂಡ ಸುಳ್ಳಿಯ ಮುಟ್ಟ ಪೋಯ ಎಂಕಲ್ ಫ್ರಿಜ್ ಗೊತ್ತಾಯ್ತು ಇಜ್ಜಿ ಎಂಕ್ಲೆ ಒಕ್ಕಡಿವೆ ಅಡೆ ಮುಟ್ಟ ಹೋಗುದು ಭತ್ತ ಅಡೆ ಮುಟ್ಟ ಹೋದು ಭತ್ತ ಕಟ್ಟಿಸ್ತದಲ್ಲ ಯಾವಾಗ ಬರ್ತೀನಿ ನೀನು ಇಜ್ಜಿ ಚಮ್ಮಿ ಚುಮ್ಮಿ ಎಂಗ್ಲೆ ಮ್ಯಾಂದಿದೀಯರಂಡು ಏಪಾ ಇಜ್ಜಿ ಇರೋ ಥ್ರೆಡ್ಡೆಕ್ ಪ್ಲೀಸ್ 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 ಇರೋ ಥ್ರೆಡ್ಡೆಕ್ ಬಲ್ಲ ದಾದ ತೂಕ ಮದಿಮೆಂಡು ಈ ರೆಡಿ ಮಲ್ತೀನಾ ಏನವು ಜ್ಯೂಸು ಚಿಪ್ಪಟ್ ಕೊರ್ಚಿ ತಿನ್ನೋಲಿಯಾ ಬರ್ನದ ನಾನು ಫಸ್ಟ್ ಟೈಮ್ ಬರ್ತೀನಿ ಬರ್ಪಿಂದೆ
ಯಾವ ಆತೇನಾ ಅತ್ತು ಉಂಡಿ ಯಾವ್ದು ಮಂತ್ ಬೋದಿ ಅಮ್ಮ ಅಮ್ಮ ಮಲ್ದಿನ ಬಂಡ ಬರ್ಕ ಯಾನ್ ಮಂತೀನಿ ಈ ನಿನ್ನು ಹಿಂಗೋ ಎಂಕ್ಲೆಗೆ ಅಮ್ಮ ಐಕಿ ಬಂದೆ ಮಾಡು ದಪ್ಪ ತಿಂದೆವು ಚೂರು ದಪ್ಪ ಬರಲಿ ಒಂದು ಕೋಲ್ಡ್ ಆಗ್ತದೆ ಮಾತ್ರ ಹೆಂಗೆ ಬಿಡ್ಸಿ ಆ ನೀರು ಬರೀ ಪರಂದು ಖಾಲಿ ತಿಂತೊಲ್ಲಿ ಆತ ಜ್ಯೂಸ್ ಟೈಮ್ ಅಂತೀನಿ ಕರ್ನುಂಡದ ತಿಂದ್ರೆ ಅವತ್ತೆ ನಾ ಪರ್ಲೆ ನೀಗ ಓಕೆ ಚುಮ್ಮಿನ ಪರ್ನದ ಜ್ಯೂಸು ಸಪ್ಲೈ ಆಗುಂಡು ಚುಮ್ಮಿನ ಪರ್ನದ ಜ್ಯೂಸು ಸಪ್ಲೈ ಆಗುಂಡು ಪರಂದ ಹತ್ತು ಮಾರ ಇದೆ ಏರ್ ಬನ್ನಿ ಪರಂದ ಆಲೆ ಮುಗೀನ ಪರಂದತ್ತದೆ ಮುಗೀನ ಆರೆ ಇನ್ನೊಂದು ಎಂದು ಬರೀರು ಪರಂದತ್ತಿಗೆ ಆರೆ ಇನ್ನೊಂದು ಎಂದು ಬರೀರು ಅರೆ ಟೇಸ್ಟ್ ಸಿಕ್ಕಿದ್ದ ಜುಮ್ಮಿನ ಜ್ಯೂಸ್ ಅತ್ತೆ ಜುಮ್ಮಿ ಅದ ಅಮ್ಮ ಕುಲ್ದೇರ ಬಸ್ಟೆ ಅಕ್ಕ ಕುಲ್ದಿರಿಗೆ ನನಗೆ ಬೇಡ ಕಣ್ಣು ಅಕ್ಕ ಕುಲ್ದಿರಿಗೆ ಬಸ್ಟೆ ಬರುವಿರು ಆಯ್ತಾ ಚಿಕ್ಕವರ ಸಮಕ್ಷಮದಲ್ಲಿ ಇವತ್ತು ನಾವು ಕಾಗದವನ್ನು ಹಸ್ತಾಂತರ ಮಾಡ್ತಿದ್ದೇವೆ ಬರಬೇಕು ಮಾತ್ರ ಹೇಳಬೇಕು ಉಂತುದು ಯಾನ್ ಬೀಸ್ರೋಡ್ ಉಂದೇ ನಿನ್ ಮಾರ್ದು ಈ ಪಾನ್ ಬೈತೆ ಪುರಳ್ಳು ಕುಲ್ಲಿ ನಿಂದೆ 3 ಗಂಟೆ ನಮ್ಮ ಪೋದು ಪಿರ ಪಾನೇರು ಪೋದು ಇಲ್ಲ ಪುನಃ ಕೊಡ್ತೇ ತಪ್ಪು ಅಪ್ಪನ ವಾರ್ನಿಂಗ್ ಆತನು ಬೇಗ ಬರೋಡೊಂದು ಅಲ್ಲ ಅಪ್ಪನ ವಾರ್ನಿಂಗ್ ಆತನು ಬೇಗ ಬರೋಣ ಅಕ್ಕ ಫೋನ್ ಅಲ್ಪಗ ಅದಕ್ಕೆ ಗಂಟೆ ಕಾಲು ಕಮ್ಮಿ ನಾಲ್ಕು ನಾನು ಒಂಚೂರು 5 ನಿಮಿಷ ಜೊತೆ ಅಡ್ಡ ಬೋರ್ನಿ ಮೂಲೆ ಚುಮ್ಮಿನವು ಸೊ ಅಕ್ಕ ಬತ್ತೀರಿಗೆ ಅಂಚ ಅದು ಪಂಡೇರು ಉಂತುಲೆ ಬಂದ ಸೊ ಅಂಚ ಉಂತೀನಿ ಸಡನ್ಲಿ ಬರಲ್ಲ ಬುಜಿ ಹೇಗೋಸ್ಕರ ಅಕ್ಕ ಬಂದೇಟ ವೇಟ್ ಮಾಡ್ತಿದ್ದೆ ಮೆಲ್ಕರ್ಡು ಕುಲಿಯರಿಗೆ ಬಸ್ಟ್ ಇಂತರಪ್ಪ ಚಾದೀಕ ಚಾ ಪರದ್ಬೇಕ ಬೇವ್ರೆ ಕೊಯ್ಯೊಂದುಲ್ಲ ಅಲ್ಲ ಎಲ್ಲೆಗೆ ಮನೇಲಿ ಅಮ್ಮ ನಡಿ ಲತ್ ಕೊಯ್ಯಿಸಿ ಬುಲೇದು ಕೊಯ್ಯಿ ಯಾವ್ದು ಬತ್ತೇರ ಅಂದಕ್ಕ ಜೊತೆ ದೂರ ಇನಿ ಅಕ್ಕ ಬತ್ತೇರಕ್ಕ ಎಡ್ಡಕ್ಕ ಏನಕ್ಕಂತಾರೆ ಪುರಾಲ್ದ ಜಾತ್ರೆ ಹಿಡ್ದು ಲೇಟ್ ಪಾನೇರು ಪೋದು ಬರ್ಬಾರಂದು ಚುಪ್ ಪಂಡೇನು ಯಾ ಪಂಡೆ ಪಾನೇರ್ಗೆ ಪೋದು ಬಲ್ಲೆ ಆತನಿಗೆ ರೆಡಿ ಬರ್ಪೆ ಅಂದು ಸೀದಿ ಬಚ್ಚಿಲ್ಲ ಅಂದೆ ಸಾಕಾಂಡ ಅಂದಿರೇಗ ಅದೇ ಡೈರೆಕ್ಟ್ ಬಸ್ ಇರ್ತದೆ ಜೊತೆ ಉಂಟುನದ ಲೈಕ್ ತೋಜನ್ ಸೀರೆ ಯಾನು ಉಲ್ಪಿದೆ ಇವತ್ತು ಅಂಚೆ ಸೆಕೆಂಡ್ ಏ ಈ ಉಂಟು ಬರ್ತೀರ ತಮ್ಮೆ ಉಂಟು ಒಂದು ಉಂಡು ತುಗೆ ಓ ಸೇಮ್ ಎನ್ನ ಕಲ್ಲರೇ ಶೋಕ್ ಉಂಡು ಏತ್ ಕೊರಿಯಾರೆ ಓ 250ನಾ ಈಚಿನ ಮೂಲೆ ಏತುಂಡು ಅವು ಶೋಕ್ ಉಂಡು ದಾದಿ ಬಂಗಾರ ಆಗ ನೀರು ಕೊರ್ಚೂರು ಅವು ಶೋಕ್ ಉಂಡು ಹಿಂಗೆ ಕಲರ್ ಅವು ಬ್ರೌನ್ ಚುಮ್ಮಿನ ಚಾರಡಿ ಪ್ಲೇಟ್ ಒನಸುಗು ಏತಿ ಫಸ್ಟ್ಗೆ 450 ಪಂಡೆ ಎಗ್ ಬುರ್ಚಿ 450 ಅಂಡ ಪಂಡೆ ಗೂಗಲ್ ಪೇ ಆಯ್ನೆ ಇಜ್ಜಿ ಐಕೆ ಎಗ್ ಬುರ್ಚಿ ಅಂದ ಕ್ಯಾಶ್ ಇಜ್ಜಿ ಪಂಡೆ ಇದು ಮುನ್ನತೆ ಕೊರ್ಲೆ ಅಂಡೆ ಇಜ್ಜಿ ಬುರ್ಚಿ ಅವು ದಿನ ಹಾಪುಡು ಪತ್ತೊಂದೆ ಮುನ್ನದು ಕೊರ್ಲೆ ಪಂಡೆ ಮುನ್ನದು ಕೊರ್ನಿ ಕ್ಯಾಶ್ ಎಲ್ಲಿ ಮುನ್ನದೆ ಕಾವ್ಲೆತ ಏತು ಆಚುಂಡ ರೂಪಾಯಿ ಲೆಕ್ಕ ಆವಲಿ ಶೋಕಣ ಅಯ್ಯೋ ದೇವೇ ಸಿದುಕೊಂಡು ಚುಮ್ಮಿನ ಚಾರಡಿ ಆತಂದ ಪಿರ ಒಂತುಲೆ ಸ್ವಲ್ಪ ಬಾಯ ಸೀರೆಲ್ಲ ಮಾತಿಜ್ಜಿ ಬಲೆ
ಚುಮ್ಮಿ ಬಾಯ್ ಚುಮ್ಮಿ ಬಾಯ್ ಬಾಯ್ ಬರೀ ಬರೋ ಒಟ್ಟು ಬಾವಡ ಪಲ್ಲಿ ಬೆಳ್ಮಂಡೆ ಅಕ್ಕ ಅಕ್ಕ ಪೋಯ್ ಪೋಯ್ ಪೋ ಅಪ್ಪ ಪೋಯ್ ಅತ್ತ ಬಾತಿತ್ತಾನು ಅಂಚಿಪೋಕನ ಅಂದೆ ದೊಡ್ಡಮ್ಮನಿಲ್ಲ ಬತ್ತ ದೊಡ್ಡಮ್ಮ ಜತ್ತೊಂದುಲ್ಲೇರು ಹಾಯ್ ಪಿಂಚಲಿ ಏ ಪಿಂಚಲಿ ಹೆಂಗಲ್ಲ ಪಿಂಚಲಿ ಪಿಂಚು ಹಾಯ್ ದೊಡ್ಡಮ್ಮ ಯಾರು ಅಕ್ಕೊಲ್ಲೇರಾ ಇಜ್ಜೇರತ ದಿಲೆ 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 ಮೂಲ ಮುಟ್ಟೋರ್ಚಿ ಅಂದ್ ನಾನೈತೆ ಇಲ್ಲ ಕೊಡತ್ತ ಅಂದ್ ಅಕ್ಕ ಬತ್ತಿನೇಟ ಕುಲ್ಲಿನಿ ದೂರ ಬಾರಣ್ಣ ಮನೇಲಿಗೆ ಇಚ್ಚಿಚ್ಚಿ ದಾದನ್ ಇಜ್ಜಪ್ಪ ಯಾನ್ ಫೋನೇ ಮಲ್ದಿಜಿ ಬುರ್ಚಿ ದೊಡಮ್ಮ ಬುರ್ಚಿ ಆಪಲಿ ಬಾಲ್ಯದೊಳಗೆ ದೊಡ್ಡ ಬತ್ತೊಂದಿನಿ ಬಾಬಂದುಲಗೆ ಅಂದವೆ ಇಲ್ಲಕ್ಕೆ ಪೂರ ಜನ ಬರೋದು ದುಮ್ನಾಲಿ ಬರೋದು ಸೀರೆ ಕೊಡ್ತಿ ಸೀರೆ ಕೆಟ್ಟು ಅವು ವಿಡಿಯೋ ಕೊಡು ಸೀರೆ ದೊಡ್ಡಮ್ಮಗೆ ಆಂಟಿ ಜಾಡು ಅಂತ ಅನುಷಡ ಕೊಡು ಬರ್ತೇನೆ ಬಾಯ್ ಬನ್ನಿ ಬಾಯ್ ಬನ್ನಿ ಬಾಯ್ ಪಿಂಚು ಎಲಂಜಿ ಬಲ್ಲಿ ಎಲಂಜಿ ಬಲ್ಲಿ ಅಂಗನವಾಡಿಡ ಇಜಿಲ್ಲ ರಜೆ ಮಗ ಮೂಜಿಂದ ರಜೆ ಎಂಜ ಅಪ್ಪೆಡ ಅಪ್ಪೆಡ ಅಪ್ಪೆ ಬರ್ಪುಜ ಓ ಬೊಕ್ಕ 24 ಮಲ್ಪ ಬರ್ಪುಜರ ಅವಿಜಿ ಆನ್ ಪನ್ಪೆರಡ ಫೋನ್ ಮಲ್ತು ಇಜ್ಜಿ ಅವು ಇಜ್ಜಿ ಅವಿಜ್ಜಿ ಅತ್ತು ಬಯ್ಯ ಗಿಲ್ಲಗೆ ಬರಡು ದೊಡಮ್ಮ ಬಯ್ಯ ಗಿಲ್ಲಗೆ ಬರಡು ಶನಿವಾರ ಎಂತೂ ಒಂಜಿ ರಜೆ ಪಾಡ ಶುಕ್ರವಾರ ಮಲ್ಲೆಂಜಿ ತುಗೆ ಪನ್ಪೆರೆ ಫೋನ್ ಮಂತು ಹಾಂ ಆಮಾಡ ಬನ್ ಬಾಯ್ ಬರ್ಬೋದು ದೊಡಮ್ಮ